ಸೈಡ್ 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 ದಿನ ಸೈಡ್ ಮುಟ್ಟೋಡ್ಚಿ ಸೈಡ್ ಬಲೆ पूरा विदाई बोले पूरा विदाई बोले तू ना विदाई बोले पले पले तू दाई ना नाटे उंटो विदाई बोले पूरा रप्पा विदाई बोले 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 अरे अल्प ले पूरा होतले अरे ಬರ್ಪಿನಗಲ್ ಬಕ ಅಲ್ತು ಅಲೆ ಅರೆ ಬರ್ಪಿನಗಲ್ ಅಲ್ತು ಮುಲ್ತಾಗಲ್ ಮತ್ತೆ ಮುಲ್ತಾಗಲ್ ಎಷ್ಟು ಕೋಲೆ ಪರೆ ಅರೆ ಬರ್ಪಿನಗಲ್ ಅಲ್ತು ಅಲೆ ಲೇಟ್ ಆಪು ಕಾತು ಟೇಬಲ್ ಬೇಗ ಇಂಚೆ ಬಲೆ ಇಲ್ಲ ಬರ್ಪಿನಗಲ್ ಅಲ್ತು ಬೇಬಲೆ ಬತ ಬೇಬಲೆ ಆಂಡ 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 ಪೂರ ಆಂಡ ಬೇಬಲೆ ಬೇಗ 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 ನೋಡಿ ಆಯ್ತಾ ಸರ್ ಬೇಗ ಬಲೆ ಮೆಲ್ಲ ಮೆಲ್ಲ ಪತ್ಲೆ ಅಂಚಿ ಪತ್ಲೆ ಸೂರಜನ ಆಲ್ ಬಜೆಟ್ ಒಂದು ಮುಂದೆ ಇಟ್ಕೊಳ್ಳಿ हेलो किसे बिता बत्ते बत्ते शेटर को ले रे चरण से हां ಅದರ तुम ए बोला ड्राइवर ಅಕಲ ಅಪನ ಈ ಲೊಕೇಶನ್ ಗೊತ್ತಿತ್ತು ನಿಮಗೆ ಎದುರು ಗುಲ್ಲೆ ಉಲ್ಲೇರ ಎದುರು ಶೆಟ್ಟು ಗುಲ್ಲೆ ಈ ಉತ್ತರ ಡಾಪು ಜಾನ ಒಂಜೆ ಸೀಟ್ ಆ ಅರ್ಜನ ಗುಲ್ಲೆ ದಾರ ಎದುರು ಗುಲ್ಲೆ ಓಕೆ ಫುಲ್ ಡ್ರೈವರ್ ಏ ಕಾರ್ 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 ನೀವು ಮುಂದೆ ಇಟ್ಕೊಳ್ಳಿ ಪಲೆ ಪಲೆ ಹೋಗಿ ಹೋಗಿ ಡ್ರೈವರ್ ಬತ್ತೆ ಬತ್ತೆ ಇದು ನಾನು ನಿಮಗೆ ಒಂದು 2 ದಿನದ ಆಯ್ತು Ah.